ಕೊರಿಯೇ. ದಾದ ಅರಿಸನ್ನ? ದಾದ? ಮಂಡೆ ಚಾಪಣ ಮಾರೆ. ನರೇಂದ್ರ ಮಾತೇನೊಂದು ಇಜ್ಜಿ ಧರ್ಮ. ಕೇನ್ನಗ ನಾನು ವಾ ವಿಡಿಯೋದ ರೀಲ್ಸ್ ವೈಕ್ಲ ಬರ್ಪುಜ್ಜಿ ಮನದಲ್ಲು. ಉಂದ? ಅಂದಿ ಇನಿ ಬೆನಿಯರ್ಲ ಬೈಜ್ಜಿ ಮಾರೆ, ಗಾಡಿಲ ತೋಜ್ಜಿ. ಉಂದ? ಇಲ್ಲ ಡುಲ್ಲೇರ್ ಬಂದು ಸುದ್ದಿ, ನಮ್ಮ ದಾದ ರಡ್ ಜನ ಒಟ್ಟಿಗೆ ಹೋದ್ ಪಾತಿರ್ ದರ್ಕನ. ಪೋಯ್ ಪಾತಿರ್ಕ, ದಾದ ವಿಷಯ ಕೇಳ್ಕ ಮಾರೆ. ಕೇನ್ಕ ಪೈ. ಪೋಯ್ ಪೋಯ್. ಅಲ್ಲ ಮಿತ್ತು ಕುಲ್ತೆ ಪೈ ಪಲಿ. ಪೋಯ್ ಕೇನ್ಕ. ದಾದ ಅವಸ್ಥೆ ಮಾರ ದಿನ? ವಿಡಿಯೋ ಮಲ್ಬಾರ, ರೀಲ್ಸ್ ಮಲ್ಬಾರ, ಬರ್ಪುಜಿ ಬಂದಾಗ ಈ ದಾದ ಟೆನ್ಷನ್ ದಾದ ಪನು ಮಾರಾಯ? ದಾಲಜ್ಜಿ ಮಾರೆ, ಎನ್ನ ಪರಿಸ್ಥಿತಿ ಅಪ್ ಸರಿ ಇಜ್ಜಿ. ಎರಡಲ ಪಾತಿರ್ಲಕ್ಕ ಇಜ್ಜಿ, ಎರಡು ಮೋನ ಕಜ್ಜಿ ಹೋಗ್ಲಕ್ಕ ಅಂದು ಆತಂತೆ. ಅಂಚಿನ ದಾದ ಅಂಟಿಯ, ಅಂಚಿನ ದಾದ ಪರಿಸ್ಥಿತಿ ಎಂಕ್ಲೇಡ ಬನ್ನತ್ತ? ಅಂದು ಮಾರ, ನಿಕ್ಕದ ಪಂದ ನಿಕ್ಕು ತೆಲಿಪೋರ್ ಮಾರ ಐತಿ. ಯಾನ್ ಎರಡಲ ಪನ್ಪುಜಿ ಎಂಡನೆಪ್ಪ. ದಾದ ಮಾರಾಯ, ನಾ ಜೋಸ್ತಿಯಾಲ್ ಮಾರಾಯ, ಎಂಕಲ ನಿನ್ನ ಪರಿಸ್ಥಿತಿ ಎಂಕಲ ತೆಲಿಪೋಣ ಮಾರಾಯ, ದಾದನ್ ಪನು. ಪನ್ಪೆ, ತೆಲಿಪೆರೆ ಬಲ್ಲಿ. ತೆಲಿಪುಜಿ. ಪನಿಯ. ದಾಲಜ್ಜಿ ಮಾರೆ, ಮುರನಿ ಬಾರಿ ಸಮಯದ ಇಲ್ಲಡೆ ಮಟನ್ the ಕಜಿಪ್ ಮಲ್ತೀರ್. ಅಂಚ ಮಟನ್ the ಕಜಿಪತ್ತ ಬಾರಿ ಖುಷಿ ಖುಷಿ ಅಮಾಸೋಡ್ ಅಂತ ಒನಸು ಮಲ್ತೀನಿ. ಈ ಅಮಾಸೋಡ್ ಒನಸು ಮಲ್ಪನಾಗ ಎಲ್ಲಿ ಒಗ್ಗಿದ್ದು ಮಾರೆ, ಕೂಲಿ ಕಟ್ಟಿ ಎದುರ್ದ. ಹಂಗ ತುಕ ಕೂಲಿ ದೋಷ. ತದ್ದಿಂಕಟಕ ತಗದಿನ ತಗಿಟ ತದಿಂಕಟಕ ತದಿಂಕಟಕ ತದಿ ತದ್ದಿಂಕಟಕ ತಗದಿನ ತಗಿಟ ತದಿಂಕಟಕ ತದಿಂಕಟಕ. ಯಾನ್ ಐಕ್ಕೆ ಪನ್ನಿ ಪನ್ಪುಜಿ, ಇದು ತೆಲಿಪೋರ್ನು ಗೊತ್ತು. ನಿಗೂ ತೆಲಿಪೋರು, ಎಂಕ್ ತೆಲಿಪೋರಿಜ್ಜೆ, ಎಂಕ್ ತೆಲಿಪೋರಿಜ್ಜೆ. ಮತ್ತೆ ನೋಡಬೇಡ ತಿರುಗಿ ನೀನು, ಹಾಗೆ ಹೋಗು ಸುಮ್ಮನೆ. ಎಂಕ್ಲ ಚಾನಲ್ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ. ಎಂಕ್ಲ ನೆಕ್ಸ್ಟ್ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. Thank you.